Hi friends, ini Sunday. Yang apa yang ada poin lebih dari awal ini sama nanti. Tidak ada dulu. Ini jalan full nih, tante mana mata itu deh. Hi friends, Indo sama nanti pal anjar fry. Antara kalat pikir untuk kabab dulu. Mulu lah sama nanti dulu, jokul mata. ಕಬಾಬುಗು ಎಣ್ಣೆ ಬೆಚ್ಚಾರೆ ದಿತ್ತೇರು ಇತ್ತೆ ಕಬಾಬ್ ಫ್ರೈ ಮಂತಂದುಲ್ಲೇರು ಇಂಕ್ಲೆ ಬಾರಿ ಜಾಲಿ ಆಂಡಿನಿ ಸಮ್ಮನ್ನುಗು ಪೋದು ಆಂಟಿನ ಮೆಗ್ದಿಗೆ ಸಮ್ಮನ ಮುರಡಿ ಮದಿಮೆ ಅಂಡು ಅಂಚ ಮದಿಮೆಲ್ ಮದಿಮೆನಿ ಇಲ್ಲಡೆಲ್ಲ ಎತ್ತದು ಸಮ್ಮನ ಅನ್ಕೊನೆ ಅಪ್ಪೆನ ಅಲ್ಪ ಅಂಚ ಎಂಕುಲ ಲೆತ್ತದೇನೆ ಎಂಕುಲ ಪೋಪು Inita family log istan onji like manpule anjani please subscribe manpule anja share manpule sammanagu battada onneru jokulu fry avonundu ಇನ್ನು ಮೀನು ಬರ್ತದೆ ಅಂತ ಜನ ಸೇರ್ತದೆ ಅದರಲ್ಲಿ ಮೀನು ತೆಪ್ಪರೆ ಜನ ಅಂಡ ಜನಾನೇ ಇಂದು ಎಂಕಲ್ ಫ್ಯಾಮಿಲಿ ಮೆಂಬರ್ಸ್ ಕೆಲವು ಜನ ನೆಟ್ಟೊಲ್ಲೇರು ಕೆಲವು ಜನ ವೀಡಿಯೋಗೆ ವರ್ಪುಜೇರು ಬರ್ತನಕಲು ಒಲ್ಲೇರು ಪಾತೆರ್ಲ ಪಾತೆರ್ ನೆಟ್ಟು ಫುಲ್ ಬ್ಯುಸಿ ಆಗುಲ್ಲೇರು Adi, come on. Adi, come on. Come on, come on. Hi, Manpule. Hey, Martha, hi, Manpule. ಜೋಕ್ಲೆ ಫುಲ್ಲು ಜಾಲಿ ಆತನು ಎಂಕಲ್ ಅಂಚನೆ ಫಂಕ್ಷನ್ ಅನ್ನ ಮಸ್ತ್ ಜನ ಸೇರಿರು ಅಂಚ ಅದು ಜೋಕ್ಲೆ ಮಾತ ಭಾರಿ ಜಾಲಿ ಜೋಕ್ಲೆಗಳ ಮಲ್ಲಾಕ್ಲೆಗಳ ಹೆಸರ್ದು ದಿಕ್ಕೆಲ್ಗೆ ಶಿಫ್ಟ್ ಅಂಡು ಕಬಾಬು ಅವಳು ಮೀನು ಫ್ರೈ ಮನ್ಪೇರಂಡು ಅಂಚ ಅದು ಅಂಜಲ್ ಫ್ರೈ ಅವನುಂಡು ಕಬಾಬ್ಲ ಅಂಜಲ್ಲ ಮೊಬೈಲ್ ಗುಬ್ಬೇರು ಜೋಕುಲು ಐಟಮ್ ಮಾತ ಬೇತೆಗ್ ಪಾಡೊಂದುಲ್ಲೆರ್ ನಾನು ಅವನಸದ ಪೊರ್ತಾಂಡು ಅದು ಬಿರಿಯಾನಿ ಉಪ್ಪು ಬಿರಿಯಾನಿ ಗ್ರೇವಿ ಎಡ್ಡೆತ್ತನು ಮನಸ್ಸಿಂದು ಕ್ಯಾಟ್ರಸ್ ಎತ್ಕೊಂತದನೆ ಬಿರಿಯಾನಿಲ ಬೊಕ್ಕ ಸುಕ್ಕಲ ಇಂದು ಸೀರಾ ಸೂಪರ್ ಇತ್ತು ಸೀರಲ್ಲ ಒಂದು ಇಲ್ಲಾಡು ಮಂತನೆ ಕಡಲೆ ಮಣ್ಣುಲಿ ಇದು ಸುಕ್ಕ ಕೊಂತನೆ ಕ್ಯಾಟ್ರಸ್ ಹಿಡ್ದು ಕಚ್ಚಂಬರ್ ತರಕಾರಿ ಮಿಕ್ಸ್ ಸಾಂಬಾರ್ ಉಪ್ಪಾಡು ಜೋಕುಲು ವನಸ್ಸು ಕುಳ್ದೇರು ಬಲಸಡಾತೆ ಮತ್ತೆ ಮೆಕ್ಕಿನ ಅಂತಂದಿಲ್ಲ ಮನಸ್ಸು ಮದಿಮಲ್ ರೈಸ್ ಮಾತ್ರ ಸೇತಿರಲ್ಲ ಜೋಕುಲು
ಆಡ್ದೇರು ಮಾತ ಒನಡು ಜೋಕುಲು ಮಾತ ಒನಡು ಜೋಕುಲು ಟೇಬಲ್ ಫುಲ್ ಲೆಕ್ಕಲೇವಂಡ ಅದು ಅಣ್ಣ ಬರ ಅಣ್ಣ ಸುಕ್ಕಲ ಮಾಡೋಣ ಬಾಲೆ ಸಪ್ರೇಟ್ಗೊಳ್ಳುದೆ ಜೋಕ್ಲಿ ಒನಸ ಬಲಸ್ತಾನು ಒನಸ ಮಂತೊಂದುಲ್ಲೆ ಒನಸ ಅನ್ಪೆರ 3 ಗಂಟೆ ಬೋಡು ಜೋಕ್ಲಿ ಜವಾನಿಯರು ಒನಸ ಮಂತೊಂದುಲ್ಲೆ ಎಂಕಲು ಒನಸ ಮಂತೊಂದುಲ್ಲೆ ಇತ್ತೆ ಪನಸು ಮಂತದ್ದು ಪಿದಾಡ್ದು ಫೋನ್ದುಲ್ಲೆ ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಕೊಳ್ಳಿ ಎಲ್ಲದ ವಿಡಿಯೋ ಎಡ್ತಿಕ್ಕೋಯ್ ಬಾಯ್.